ಹಾಯ್ ಗುಡ್ ಮಾರ್ನಿಂಗ್ ಮಾತರಿಕ್ಲ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೂಂದುಲ್ಲಾರಿಂದಂಡ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲಿ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಮಲ್ಲಿಕಾ ಕಿಚನ್ ಫೇಸ್ಬುಕ್ ಬೊಕ್ಕ ಇನ್ಸ್ಟಾಗ್ರಾಮ್ ಫಾಲೋ ಮಲ್ಪಲೆ ಇನಿ ಯಾನೊಂಜಿ ರೆಸಿಪಿ ಮಲ್ತೊಂದುಲ್ಲೆ ಜಿಂಗದ ಬಿರಿಯಾನಿ ಎಟ್ಟಿ ಬಿರಿಯಾನಿ ಅಂಚ ಎಟ್ಟಿ ಬಿರಿಯಾನಿ ಎಂಚ ಮಲ್ಪುಂಡು ಬಂದಿಗಲೊಟ್ಟು ಶೇರ್ ಮಲ್ಪೆ ಯಾನ್ ಅಂಚನೆ ಎಟ್ಟಿ ಬಿರಿಯಾನಿ ಮಲ್ಪರೆ ಇಂಕ್ ಪುದೀನ ಕಟ್ ಮಲ್ಪರೆಲ ಉಂಡು ಪುದೀನ ಎನ್ನಡ್ಪಿನ ಗಿಡನಿಗಲೊಟ್ಟು ಶೇರ್ ಮಲ್ದೆತಿತ್ತೆ ಮಸ್ತ್ ಶೋಕ್ ಆತುಂಡು ಅವು ಎಂಚೊಂಡುಂದ ನಿಗಲೊಟ್ಟು ಏನಿತ್ತೆ ಕಟ್ ಮಲ್ಪನ ಶೇರ್ ಮಲ್ಪುವೆ ತುಲೆನ ಪುದೀನದ ಗಿಡ ಏತ್ ಶೋಕ್ ಆತುಂಡು ಪಂದ್ ಐತ ಸೈಡ್‌ಡನ್ ತಿಮರೆ ನಡುತ್ತೆ ಅವ್ಲ ಎಡ್ಡೆ ಆತುಂಡು ಇತ್ತೆ ನೆಟ್ ಕಟ್ ಮಲ್ಪುವೆ ಸ್ವಲ್ಪ ಕಟ್ ಮಲ್ಗಿತ್ತು ತೋಜಾವ ಇದು ಕಟ್ ಮಲ್ದಿಂದ ಇದು ಪುದೀನ ಕಟ್ ಮಲ್ತೆ ಚಿಕನ್ ಗಂಡೊಂತೆ ಜಾಸ್ತಿ ಬೋಡಾಪುನು ಒಂದು ಚಿಕನ್ ಗಂಡೊಂತೆ ಜಾಸ್ತಿ ಬೋಡಾಪುನು ಒಂದು ಜಿಂಗಗ್ ಅಂಚ ಐತಿಯಾವು ಐತೆ ನೀರುಳ್ಳಿಗೆ ತಂದೆ ಒಂದೇನು ಕಟ್ ಮಲ್ಪೈತೆ ನೀರುಳ್ಳಿನ ನುಪ್ಪುಗು ನೀರ್ಲದಿಯೆ ಇಂಚಿಡು ನೀರುಳ್ಳಿ ಕಟ್ ಮಲ್ತೊಂದುಲ್ಲೆ ಕೆಲಸ ನಡ್ತೊಂದುಂಡೆನ್ನ ಇತ್ತೆ ಒಂದು ಏನು ಬಿರಿಯಾನಿ ರೈಸ್ 3/4 kg ದಾತೆ ಬಿರಿಯಾನಿ ರೈಸ್ಗೆ ತಂದೆ ಒಂದೇನಿತ್ತೆ ಅರ್ಕಂಚಿ ಕೆತ್ತುದು ಒಂತೆ ಪೊರ್ತು ನನೆರೆ ಬಿಡ್ಬೆ ಅಂಚ ನಮ್ಮ ರೈಸ್ ಮಲ್ತಂದಾಂಡ ರೈಸ್ ಕಟ್ ಆಪೋಚಿ ಎಡ್ಡೆ ಉದ್ದ ಉದ್ದ ಆದ ಇಪ್ಪುಂಡು ಇತ್ತೆ ಒಂದಕ್ಕೆ ನೀರು ಪಾಡ್ದು ಒಂಚೂರು ಪೊರ್ತು ದೀಪೇನು ನೀರುಳ್ಳಿ ಫ್ರೈ ಮಲ್ಪರೆಲ್ಲ ಪಾಡ್ದೆ ಇಂಚೆಡು ನೀರು ಗರಂ ಮಸಾಲ ಪೂರ ಪಾಡ್ದು ಎಲ್ಲ ಸರಿ ಬೆಚ್ಚಾವಡು ರೆಡಿಯಾ ಒಂದುಂಡು ಬಿರಿಯಾನಿದ ಎಣ್ಣೆ ಪಾಡಿಯ ಚೂರು ಎಳಬಕ್ಕೆ ಉಪ್ಪು ಪೂರ ಪಾಡ್ದು ಇತ್ತಲ್ಲಿ ರೈಸ್ ಪಾಡ್ದೆ ರೈಸ್ ಬಾಯ್ಲ್ ಐಸತ್ತಿಗೆ ಒಂಜಿ 80% ಬಾಯ್ಲ್ ಐಸತ್ತಿಗೆ ಇತ್ತ ನೀರು ಪೂರ ಅರ್ತದಿಗೆತುವೆ ಒಂತೆ ನೀರುಳ್ಳಿ ಫ್ರೈ ಮಲ್ತಾಂಡಿತ್ತೆ ಒಂತೆ ಮಲ್ತೊಂದುಲ್ಲೆ ನಿಕ್ಕೇನು ಮಂಜಲ್ ಪಾಡ್ದು ಮಿಕ್ಸ್ ಮಲ್ತಿದ್ದೆ ಎಟ್ಟಿನ ಪೂರ ಕ್ಲೀನ್ ಮಲ್ತದು ಎಟ್ಟಿ ಕ್ಲೀನ್ ಮಲ್ಪುನ ಇಂಚಲ ತೋಜದನ್ ವಿಡಿಯೋ ತುತ್ತು ಜರಂದಾಂಡ ತೂಲೆ ಮುಂಚಿದ ಪುಡಿ ಪಾಡೊಂದಿಲ್ಲ ಒಂಜಿ 1.5 ಸ್ಪೂನ್ ದತ್ತು ಪಾಡ್ದೆ ಮುಂಚಿದ ಪುಡಿ ಧನಿಯಾ ಪೌಡರ್ ಒಂಚೂರು ಬೊಕ್ಕ ಜೀರಾ ಪೌಡರ್ ಗರಂ ಮಸಾಲ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 4 ಕಾಯಿ ಮುಂಚಿ ರುಚಿಗೆ ಬೋಡೇನಂತ ಉಪ್ಪು ರುಚಿ ಜಾಸ್ತಿ ಪಾಡುತ್ತೆ ದಾಯಿ ಪಂಡ ಒಂದಕ್ಕೆ ಗ್ರೇವಿ ಎಲ್ಲ ಮಲ್ಪನೆ ಅಂಚನೆ ಕೂಡ ಉಪ್ಪು ಆ್ಯಡ್ ಮಲ್ಪಿಸಿ ಉಪ್ಪುಲ ಪಾಡಂದೆ ಬೊಕ್ಕ ಫ್ರೈ ಮಲ್ತಿನ ಆನಿಯನ್ ಬೊಕ್ಕ ಚೂರು ಪುದೀನ ಕಟ್ ಮಲ್ತದ್ದು ಬೊಕ್ಕ ದಹಿ ಉದೀತೆನ್ ಪಾಡ್ದು ಮ್ಯಾರಿನೇಟ್ ಮಲ್ತಿದ್ದೇನೆ ಜಿಂಗ ಮ್ಯಾರಿನೇಟ್ ಮಲ್ತಿದ್ದೆ ಒಂಜಿ ಟೊಮೆಟೊ ಅಂತೆ ಧನಿಯಾ 2 ಕಾಯಿ ಮುಂಚಿ ಒಂಜಿ ಟೊಮೆಟೊ ಈ ಕಡೆ ಒಂಜಿ ನೀರುಳ್ಳಿ ಬೊಕ್ಕ ಅಂತೆ ಪುದೀನ ಈತೆನ್ನು ಮಿಕ್ಸಿ ಜಾರ್ ಪಾಡು ಗ್ರೈಂಡ್ ಮಲ್ಕೊಡು ಇದು ಒಂದೇನು ಗ್ರೈಂಡ್ ಮಲ್ತು ಪೇಸ್ಟ್ ಮಲ್ತದಿಯೆ ಇಂಚಿಡೊಂಜಿ ಬಿಸಲೆ ದೀತೇನೆ ಐಕ್ ಒಂಚೂರು ಎಣ್ಣೆಲ್ಲ ಪಾಡಿಯೆ ಎಣ್ಣೆಯನ್ನು ಆನಿಯನ್ ಫ್ರೈ ಮಲ್ತಿನ ಎಣ್ಣೆನೇ ಯೂಸ್ ಮಲ್ತೊಂದುಲ್ಲೆ ಐಕ್ ಬಡಿ ಸೊಪ್ಪು ಪಾಡಿಯೆ ಬೊಕ್ಕ ಬಿರಿಯಾನಿ ದೀರೆ ಪಾಡೊಂದುಲ್ಲೆ ಇತ್ತೆ ಒಗ್ಗರಣೆಗೆ ಅನ್ಪೀತಿದಲ್ಲ ಗರಂ ಮಸಾಲ ಪಾಡೊಂದು ಇಚ್ಚಿನೆಕ್ ಇತ್ತೆ ಒಂದು ಕಾಯೊಂದು ಬೈತುಂಡು ಇತ್ತೆ ಅನ್ನಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಬಿರಿಯಾನಿಗೆ ಒಂಚೂರು ನೀರುಳ್ಳಿ ಜಾಸ್ತಿ ಪಾಡಿನತ್ರ ಟೇಸ್ಟ್ ಎಡ್ಡೆ ಬರ್ಪುನು
ಅದನ್ನಂಚೆ ಮಲ್ಲ ನೀರುಳ್ಳಿ ಕಟ್ ಮಾಡ್ದು ಪಾಡೊಂದುಲ್ಲೆ ನೆಕ್ಕ್ ಒಂದು ಕಟ್ ಮಾಡ್ದು ಪಾಡ್ನ ನೀರುಳ್ಳಿ ಜಾಸ್ತಿ ಕೆಂಪಾವೊಡು ಬಂದಿಜ್ಜಿ ಅಂಡ ಸರಿ ಬಾಡೋಡು ಅದ ಮುಟ್ಟ ಚೂರು ಫ್ರೈ ಆರೆ ಬುಡ್ತ ಇದೊಂದು ಬಾಡೊಂದು ಬೈದನು ನೀರುಳ್ಳಿ ಇತ್ತೆ ಗ್ರೈಂಡ್ ಮಲ್ತಿದ್ದೆ ನಾನು ಪೇಸ್ಟ್ ಪಾಡೊಂದುಲ್ಲೆ ನೆಕ್ಕ್ ನೆಕ್ಸ್ಟ್ ನೀರು ಆ್ಯಡ್ ಮಲ್ತೊಂದಿಜ್ಜಿ ಒಂಚೂರು ಪೊರ್ತುಂದೆ ನಿಂಚನೆ ಫ್ರೈ ಮಲ್ಪೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊದ ಒಂಚೂರು ಪಜ್ಜಿ ವಾಸನೆ ಪೋನ ಮುಟ ತುಲೆನೆತ್ತ ಸೈಡ್ ಎಣ್ಣೆ ಮಿತ್ತು ಬುಡು ಒಂದು ಬೈತಂಡೆ ಒಂದು ಸರಿಟ್ ಫ್ರೈ ಆತಂಡೆ ಐಡ್ ಬೊಕ್ಕ ಏನು ಒಂಜಿ ಅರ್ಧ ಗ್ಲಾಸ್ ದತ್ತು ನೀರು ಪಾಡೊಂದುಲ್ಲೆ ನೆಕ್ಕ್ ಇಕ್ಕಲು ಚಿಕನ್ ಬಿರಿಯಾನಿ ಪೂರ ತಿಂದಿಪ್ಪರ ಆಂಡ ಎಟ್ಟಿದ ಬಿರಿಯಾನಿಲ ಇಂಚ ಅವರ ಟ್ರೈ ಮಲ್ತುತ್ತುಲೆ ಮಸ್ತ್ ಎಡ್ಡೆ ಟೇಸ್ಟ್ ಆಪುಂಡು ಎಡ್ಡೆ ಕುದಿ ಬರೊಂದುಂಡು ಇತ್ತೆಯನ್ನು ಮ್ಯಾರಿನೇಟ್ ಮಲ್ತಿತ್ತಿನ ಎಟ್ಟಿ ಪಾಡೊಂದುಲ್ಲೆ ನೆಕ್ಕ್ ಒಂದು ಎಟ್ಟಿ ಒಂತ ಕಿಂಜ ಸೈಜ್ದಾನೆ ಎಟ್ಟಿ ಮಲ್ಲ ಮಲ್ಲ ಸೈಜ್ದ ಎಟ್ಟಿ ಇತ್ತಂಡ ಬೊಕ್ಕಲ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಒಂದು ಸರಿ ಬೇಯೋಡು ಅಂಚ ಅದು ಒಂತೆ ಪುಡ್ತು ಇದಕ್ಕೆನ್ನು ಬಾಯಿ ಮುಚ್ಚಿದ ದೀಪೆ ಬೇಯ್ಯರಿಕೆ ಇದು ಒಂದು ಸರಿ ಬೈತುಂಡು ಸೈಡ್ ಎಣ್ಣೆಲ ಪೂರ ಮಿತ್ತು ಬಿಡ್ತುಂಡು ಅಂಡ ಇತ್ತೆಯನ್ನು ಬಿರಿಯಾನಿ ಮಸಾಲ ನೆಕ್ಕ್ ಪಾಡೊಂದುಲ್ಲೆ ಬಿರಿಯಾನಿ ಮಸಾಲ ಪಾಡ್ದೆ ಬೊಕ್ಕನೆತ್ತ ಟೇಸ್ಟ್ ಚೇಂಜ್ ಆಪುಂಡು ಇದನ್ನ ಬಿರಿಯಾನಿ ತೆತ್ತ ಗ್ರೇವಿ ರೆಡಿ ಆಂಡ್ ನಾನು ಗ್ಯಾಸ್ ಆಫ್ ಮಲ್ಪೆ ಇಂಚಿಡೊಂಜಿ ತೂಪ್ ದೀತೆ ಆ ತೂಪುಡು ನಿಗುಲು ಕಜಾವ್ ಪಂದೆನ್ ನೋಡ್ಚಿ ಆನಿಯನ್ದಾನೆ ಎಣ್ಣೆ ಆನಿಯನ್ ಇತ್ತಿನಕ್ಕೋಸ್ಕರ ಗೇದು ಜಾನ ಕೊಂಚ ಚಮಚದ ಹತ್ತು ನೇಯ್ಲ ಪಾಡಿಂಡೆ ಅವು ನೀರುಳ್ಳಿ ಫ್ರೈ ಆತಿನಾನೆ ಅಂಚದು ಕಸ ಪಂದೆನ್ ನೋಡ್ಚಿ ಅವೇ ಎಣ್ಣೆನ ಯೂಸ್ ಮಾಡ್ತೇನೆ ಇತ್ತೆ ಗ್ರೇವಿ ಪಾಡುವೆ ಫಸ್ಟ್ ಲೇಯರ್ ಅನ್ನು ಗ್ರೇವಿ ಪಾಡೊಂದುಲ್ಲೆ ಇತ್ತೆ ಗ್ಯಾಸ್ ಆನ್ ಇಜ್ಜಿ ಏನು ರೈಸ್ ಮಲ್ದಿನ ತೂಪೆ ಯೂಸ್ ಮಲ್ತೊಂದುಲ್ಲೆ ಇತ್ತೆ ನೆಕ್ಕ್ ರೈಸ್ ಪಾಡ್ವೆನು ಒಂಜಿ ಲೇಯರ್ ಗ್ರೇವಿ ಒಂಜಿ ಲೇಯರ್ ರೈಸ್ ಅಂಚನೆ ಪಾಡ್ದಿಗೆ ತೊನ್ನೆನೆ ಇತ್ತೆ ಫ್ರೈ ಮಲ್ತಿತ್ತಿನ ನೀರುಳ್ಳಿ ಪಾಡೊಂದುಲ್ಲೆ ಪುದೀನ ಬೊಕ್ಕ ಧನಿಯಾ ಕಟ್ ಮಲ್ತಿತ್ತಿನ ಪಾಡ್ವೆ ನಿಗಲೆ ಡ್ರೈ ಫ್ರೂಟ್ ಆ್ಯಡ್ ಮಲ್ಪರ ಇತ್ತಂಡ ಆ್ಯಡ್ ಮಲ್ಪೊಲಿ ನೆಕ್ಕ್ ಪಾಡೊಲಿ ಕೂಡ ಗ್ರೇವಿ ಪಾಡೊಂದುಲ್ಲೆ ಅಂಚನೆ ರೈಸ್ ಪಾಡುಂಡೆ ಬೊಕ್ಕ ಒಂಜಿ ಸ್ಪೂನ್ ದಾತ್ ನೇಯ್ಲ ಪಾಡೊಂದೆ ಅಂಚನೆ ಗ್ರೇವಿ ರೈಸ್ ಪಾಡ್ದು ಪೂರ ಸೆಟ್ ಮಲ್ತೊನ್ವೆ ಲಾಸ್ಟ್ ಮುಟ ಇತ್ತೆ ಪೂರ ಪಾಡ್ದು ನೀರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಪೂರ ಕಟ್ ಮಲ್ತಿದ್ದೀನಿ ಪಾಡುಂಡೆನು ಏನು ರೆಡ್ ಎಗ್ ಬಾಯ್ಲ್ ಮಲ್ತಿದ್ದಿತ್ತೆ ಅವೆನ್ನ ನೆಕ್ಕ್ ದೀಪೇನು ಇದು ಜಸ್ಟ್ ಡೆಕೋರೇಷನ್ಗೋಸ್ಕರನೇ ಮಲ್ತೀನಿ ಎಗ್ ಪಾಡೋಡೊಂದಿಚ್ಚಿ ಇಷ್ಟ ಇತ್ತನ್ನ ಪಾಡೊಲಿ ಹೆಚ್ಚಿನ ಪಾಡೊಂದೆಲ್ಲ ಕುಲ್ಲೊಲಿ ಇತ್ತೆ ನೆಕ್ಕ್ ನೆಯ್ ಪಾಡುವೆ ಒಂಜಿ 2 ಸ್ಪೂನ್ ದಾತ್ ನೆಯ್ ಪಾಡ್ದು ಬಾಯಿ ಮುಚ್ಚಿದ್ದಿತ್ತೆ ಇತ್ತೆ ಏನೊಂದೆನ್ ಎಂಚ ಬೆಚ್ಚ ಮಲ್ತೊಂದುಲ್ಲೆ ತುಲೆ ಒಂಜಿ ತವ ದೀದ್ ಸ್ಲೋ ಗ್ಯಾಸ್ ದೀದ್ ಒಂಜಿ 10 ಮಿನಿಟ್ಸ್ ಬೆಚ್ಚ ಮಲ್ತದ್ಗೆ ತೊಂದೆ ಅಡೆಗೆ ಹೀಟ್ ಆತನುಂದು ಅಂಚನೆ ನೆಯ್ ಪೂರ ಕರಗ್ದುಂಡು ಬಿರಿಯಾನಿ ರೆಡಿ ಎಲ್ಲ ಆತುಂಡು ಹೆಂಚಾತುಂಡು ತೋಜಾದ್ರಿ ಪುಡಿ
ಒಂದು ವಿಡಿಯೋ ನಿಗಲೆ ಇಷ್ಟ ಆದಿಪ್ಪುಂದೆನ್ನುವೆ ಒಂದು ವಿಡಿಯೋ ಇಷ್ಟ ಅಂಡ ಒಂಚೂರು ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂಂದಿತ್ತಿನಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. ಓಕೆ ಬಾಯ್.